ಐನೆಲ್ಲ ಬದುಕಿನ ಅಳವಡಿಸಿಕೊಂಡೆ ಪ್ರಯತ್ನ ಇಲ್ಲ ಉಂಟು ವಿಷಯ ಬೇತದಾಲ ಗಂಭೀರವಾಯಿನತ್ತೆ ಎನ್ನ ತಮ್ಮನ ಮಗನೇ ಪೂಜಾ ಪರಪಡ ಪಣ್ಣು ಬಾಲ್ಯೊಡೆಯಾನ ಬಯಕಿನಿ ಮದುವೆಯಾದ ಸಂಸಾರ ಮಲ್ಪುಂದಾಡ ಆಳ ಜೊತೆ ಇತ್ತಿದೆ ಆಳೊಂದು ಅಧಿಕ ಪ್ರಸಂಗ ಆದ್ಕೊಂಡು ಎನ್ನ ಮಾಮನ್ನೇ ಶಿವನ ಬದಲಾವಣೆ ಕೊರ್ಪಣಗೆ ಅಪ್ಪಡವು ಒಡನೆ ಕಟ್ಟಿ ದೊಕ್ಕೆ ಒಂಜಿ ಉಂಡ ಬುಡಾಯ ಮಂಡ ಬುಡಯನೆ ಆಳ್ನ ಮದುವೆ ಇತ್ತು ನಾನು ಎನ್ನೊಟ್ಟಿಗೆ ಅವಳು ಅಪ್ಪ ತಾತ ಪಡ್ಕೊಡು ಹಣ್ಣದು ಗುಳ್ಳು ನಾನು ಅಪ್ಪಡ ಎಂತ ಉಂಟವಳು ಎಂತ ಉಂಟವಣೆ ಎಂತ ಉಂಟವಣೆ ಆ ಒಂಜಿ ತಾಗಿ ಹೊತ್ತವೆ. ನಮಸ್ಕಾರ. ಪ್ರತಿ ಸೌಮ್ಯರು ಪರಿಚಯ. ಶಿವೇಂದ್ರನ ಪುರ. ಅರ್ಜುನ. ಅರ್ಜುನಪುರ. ಎನ್ನ ಪರಿಚಯ ಅಣ್ಣ? ಗೊತ್ತಾಯ್ತು. ಪ್ರತ್ಯಕ್ಷ. ಓ ಹೋ ಹೋ. ರಕ್ಷಣಾ ಬರುತ್ತೆ ಅನುಸರಿದ್ದೀರಾ? ಅಂದ್ರೆ ಸರ್ವತಿ. ಭಾರಿ ಸಂತೋಷ ಅಂದ್ರೆ. ಪ್ರತ್ಯಕ್ಷ ಎಲ್ಲಿ ಚಳಿಗುಂಜಿ? ಚಳಿಗುಂಜಿ. ಚಳಿಗುಂಜೆ ಯಾರಾದ್ರೂ ತೋಟ ನಾನು ವರ್ಷ ಊರ ಹೊತ್ತು ಚಳಿಗುಂಜಿ ಒಡೆ. ಏನ್ ಚಳಿ? ಯಾರು ಮೂರು ಬಾರಿ ಗುದರ್ತೀನಿ ದಲ್ಲಾಳಿ ಶಾಂತ ಪಡ್ಲಿ ಕೇಂದ್ರ. ಎರುತ್ತ ಬೇಡ. ಬೇ ಬೇರೆ ಲಗಡಿಗೆ ಎರು ತತ್ತು ಸರ್. ದಲಾಲಿ ಹೋಯ್ತು. ಹೊತ್ತು ಮಾಡ್ಕೊಳ ಬೊಕ. ಎಟ್ಟ ಮೇಲೆ? ಎಟ್ಟೆ ಮೇಲೆ. ಛೇ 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 ಛೇ, ಒಂಜಿ ಕಲ್ಲು ಆಳದ ಮದುವೆ ಮಾಡ್ಕೊಳಂಚಿನ. ಆ ಒಂಜಿ ದಲಾಲಿ ಕೆಲಸ ಮಾಡ್ಕೊಂಡು ಬಂದ ಒಂಜಿ ಹೊಸ ದೇವಸ್ಥಾನ ಕಟ್ಟಾಯಿನ ಪುಣ್ಯದ ಫಲ ಉಂಟು. ಸರಿಯಾದ ಒಂದು ಅರ್ಥ ಮಾಡ್ಕೊಂಡು. ಐನೂರ ಒಕ್ಕೊಂಜಿ ವಿಷಯ ತೊಂದ್ರೆ ತೊಂಡ ದೇವಸ್ಥಾನಕ್ಕೂ ಪಿಕ್ಕಸ್ ಮಾಡಿನ ಪಾಪತಲು ಉಂಟು. ನಮ್ಮ ಇನಿ ಮುಟ್ಟಕ್ಕೆ ತೊಂದು ನಮ್ಮ ಇನಿ ಮುಟ್ಟವರು ಎಡಗೆ ತುಂದು ಶಾಬಾಸ್. ಅಪ್ಪಲಾದಿ ಕೊರ್ಪಿ. ಹೊರಗಡೆ ತಂದತ್ತೈ ತೊಂಡ ಫೋನ್ ಅಡಿಗೆ ಬಲ. ಅವಳ. ಇದು ಇತ್ತ ವಿಷಯದಾದ ಬಣ್ಣ ಪಣೋಲಿ ಅಂತ. ಬಿನ್ನಿರಾದಿನಿ ಭಕ್ತಿ ನಾರಾಯಣ. ಬಿನ್ನಿರಾದಿನಿ ಭಕ್ತಿ ನಾರಾಯಣ ಎನ್ನ ನಿರ್ಣಯ ದೀಪವೇ ದೀಪವೇ ಎನ್ನ ನಿರ್ಣಯ ದೈವವೇ ಪೂಜ ಎನ್ನ ಮೈದಿರಿ ಎನ್ನ ಮೈದಿರಿ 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 ಎನ್ನ ಮೈದಿರಿ ಕೈನ ಹೋಗಿ. ನನ್ನ ಸೊನ್ನೆ ಸಂಘ ಒಂದಲ್ಲ. ಪ್ರತಿ ಸಲ ಮೆನ್ನಲ್ಲ. ಕಾರಣ ಅತಿಥಿ ದೇವೋ ದೇವೋ ಭವ. ಒಂದು ಊರ್ಗು ಬಿನ್ನಾರು ಬರ್ತಾರಲ್ಲ, ಇಲ್ಲದ ಬಿನ್ನಾರು ಬರ್ತಾರಲ್ಲ, ಅಕಡು ದೇವತಾ ಸ್ವರೂಪಿನಿಂದ ಲೆಕ್ಕ. ನಿಜ. ಆ ಕಾರಣದ ಸ್ವರ್ಮೇಳು ಎನ್ನ ಯಥಾರ್ಥ ವಿಚಾರ ಹೊಂಟೆ ಕಬ್ಬಿ ಕೊಡ್ದು ಕೇಳ. ಸಂತೋಷ. ಈ ಮದುವೆಯ ತಾರೇನು ಹೊಣ್ಣಿದ್ದವ ಅಂದೆ ಪೂಜಾ ಅಂದಂದೆ. ಏ ಯಾರ ಅಲ್ಲ, ಒಂಜೇ ಅರಮನೆಟ್ಟಿ ಒಟ್ಟಿಗೆ ಗೊಬ್ಬೊಂದು ಒಂಜೇ ಬಟ್ಟಲು ಒಣಸು ಮತ್ತೊಂದು ಜೊತೆ ಜೊತೆ ಅದು ಒಪ್ಪ ತಪ್ಪೈತಲ್ಲ ಅವರು. ಎಲ್ಲಿ ಎಲ್ಲಿ ಪುಡುಗ ಒಂದು ಆಟ ಗೊಬ್ಬುದ ಪ್ರಸಂಗ ಪ್ರಸಂಗ, ಅಧಿಕ ಪ್ರಸಂಗ, ಹೆಚ್ಚಿನ ಪ್ರಸಂಗ, ಆಟ, ಜೋಕಲಾಟ. ಜೋಕಲಾಟ, ಜೋಕಲಾಟಿಗೆ ಆಟ. ಅವು ಗೊಬ್ಬು ಮದಿಮೆದ ಆಟ. ಅವು ಜೋಕಲೆ ಬಾರಿ ಇಷ್ಟ ಮದಿಮೆ. ತಾಳ ಇಲ್ಲಿ, ತಾಳ ಇಲ್ಲಿ ಇರ್ತಾರೆ. ಎನ್ನೊಟ್ಟಿಗೆ ಗೊಬ್ಬದಿತ್ತು, ಕೆಲವು ಇಪ್ಪತ್ತು ಮುಲ್ಪ ಅಪ್ಪ ಎನ್ನೊಟ್ಟಿಗೆ ಗೊಬ್ಬದಿತ್ತು. ಯಾರು ಎದುರು ಒಂಜಿ ಪುತ್ತವಾಲೆ ಮತ್ತೊಂದು ಪಿರಾರ್ದು ಪೂಜೆ ಒಂಜಿ ಪುತ್ತವಾಲೆ ಗೋಲ್ದ ಬರತಾನಿಟ್ಟು ಮೂಜಿ ಸುತ್ತ ತಿರುಗಿಯ ಬರ್ತಿ ಮೂಜಿ ಕಮ್ಮಿ ಅತ್ತೆ ಮೂಜಿ ಸುತ್ತ ತಿರುಗಿಯ ಪೂತ್ತ ಮಾಲೆ ಪರಸ್ಪರ ವಿನಿಮಯ. ಅಲ್ಲಿ ಎನ್ನ ನಾಲಿಗೆ ಮಾಡ್ಯಾಲೆ, ಯಾನ ನಾಲ್ಕು ಗಂಟೆಗೆ ಮಾಡ್ಯಾಲೆ. ಅಲ್ಪ ಸೇವ ಜೋಕುಲು ಮತ್ತೆ ತರಕಿ ಅಕ್ಷತೆ ಮಾಡಿ ಅರಿ ನಿನ್ನ ಅಮ್ಮನ ತೂಪೆ ಮಾಡಿ ಓಲಿ ಅರಿ ಗುಡ್ಡೇವಿ ಅಕ್ಷತೆ ಪೊಯ್ಯನಿ ಜೋಕುಲ ಗೊಬ್ಬವನ್ನ ಹಂಚೇಳಿ ಆಂಡೆ. ಅವು ಅದು ಎತ್ತ ವರ್ಷ ಅಲ್ಲ ಮಲ್ಲೆ ಎಲ್ಲ ಮಲ್ಲೆ ಎಲ್ಲ ಒಂದೇ ಅರಮನೆ ಇಟ್ಟಿತ್ತಿರಲ್ಲ. ಪರಸ್ಪರ ಮುಖಾಮುಖಿ ಅನ್ನಲ್ಲ ಮಾತಾಡೋದಿದ್ದಾರೆ. ಕಾರಣ ಸಾಮಾಜಿಕವಾದ ಕಟ್ಟುಪಾಡು, ಸಮಾಜದ ತೂಪದ ದೃಷ್ಟಿಕೋನ ಬೇಕು. ಒರಿ ಜವನೆ ಉಂಟು, ಜವನೆ ಹೊನ್ನುಲ ಏಕಾತ್ತೋಡು ಪಾತ್ರ ಅದಕ್ಕೆ ಬೇತೆ ಬೇತೆ ವರ್ಣನೆ ಮಕ್ಕಳು, ಬೇತೆ ಬೇತೆ ಬಣ್ಣ ಕಟ್ಟಡೆ ಒಡ್ಡಿ ಮುಟ್ಟಕ್ಕಿಂದ ತನ್ನ ಕಾಸ ತಂಗಡಿ ಓಲ ಪೋಪಡ ತಾದಿವರೆಗೆ ತಿಕ್ಕಾರ ಪಾತ್ರ ಹಳಾಗಿ ತನ್ನ ಕೇಂಬ ಕೇಂಬಿ ದೂರ ತಾನೆ ಆಳ್ಕೊಂಡು ವಿಷಯ ಇಂದೆಲ್ಲ ತೂತು ತೂರೊಡಿತಾರೆ ಹೊಣ್ಕೊಡೆ ಅಲ್ಲ. ಒಂಜಿ ಕೋರ್ದಕ್ಕೆ ಗಿಡಿ ಅಂದಾಜು ಮಾಡ್ಕೊಂಡು ಕಾಸ ತನ್ನ ತಂಗಡಿದ ಪಲಯ ಪಾತ್ರಗಳ ಸಮಾಜ ಪಣಪುಣಂಚ ಸಾಮಾಜಿಕ ಕಟ್ಟುಪಾಡು. ಅದಕ್ಕೆ ಹೊರತಾಗಿ ಇಕ್ಕುള്ള ಇಬ್ಬರು ಆಪುಜಿ ಯಾವ ಮುಕ್ತವಾದ ಪಾತ್ರ ಇಪ್ಪಂದು ಓ ಮುರಾಣಿ ಊಜಿದ್ರು ದುಂಬು ಹೊರದಿಕ್ಕೇಳು ಪೂಜೆ. ನಾನು ಅದಕ್ಕೆ ಹೇಳಿದೆ, ಪೂಜಾ ನಾವು ಎಲ್ಲಿ ಪುನಃ ಗೊಬ್ಬುಣ ಆ ಗೊಬ್ಬುಣಿಕ್ಕೆ ನೆನಪುಣ್ಣ ಕೇಂದ್ರ. ನಾನು ಕೇಂದ್ರ ವಿಷಯ ಮುಖ್ಯ ಐಕಾಲ ಪ್ರತಿಕ್ರಿಯೆ ಅಂತ ಅದಕ್ಕೆ ಪಾತಿರ್ಜಲ್ ಪಾತಿರ್ಜಲ್ ಗಿಂಜ ಪಾತಿರ್ಜಲ್ ಯಾನ ಆತ ಬಣ್ಣನೆ ತಡೆ ಅಡಿಗೆ ಚಿರಿಂಟಿ ಅಲ್ಲಿ ಇಂತ ಮತ್ತಲ್ಲಿ ಇಂತ ಮತ್ತೆ ಬಂದಾನೆ ಪೋಳೆ ಬಾವ. பொண்ணு ಜೋಕ್ಲೇನು ಬ್ರಹ್ಮದೇವರು ನಾಚಿಕೆ ಪಣಪಣ ಕೋಟೆಡು ಉಣ್ಣುವಂತ ಮಾತ್ರ பொண்ணು ಜೋಕಲ ಆ ಕೋಟೆಡು ಉಣ್ಣು ಪಂಡ್ರ ಅಭಿ ಸಮಯ ಸಂದರ್ಭದ ಕೆಲ ದಕ್ಕಲಾಗಿ ನೋಡಲ್ಲ. ಶುದ್ಧ ಚಾರಿತ್ರ್ಯವಂತದ ಪೂಜಾ ಅದಕ್ಕೆ ಪ್ರಕಾರ ಮುಖ್ಯ. ಕೋಟೆ ಮುರಾಣಿಕೆ ಕೋಟೆ ಬೇಣೆ ಮದುವೆಗೆ ಜನಶಿವೆಗೆ ನೇರವಾದ ಇಂದು ಗುರುವಾಗಿ ಜನ ಬತ್ತಲಿಕ್ಕೆ ತುಕ್ಕರಾಗ ಕಸಾಯ ಕೊರ್ದ ಗುಣಾಪಣೆಯಾಗಿ ಇಂದು ಏರ್ನ ವಾ ಬೇಳೆ ಅವಡ ಅಕ್ಕಲನ ಆ ಬೇಳೆ ಮಲ್ತಂದಾನ ಎಡ್ಡತ್ತ ನಾಡೊಂದು ಬತ್ತೆ ನಾಡುನಗ ನಾಡುನ ಬೂರೆ ಕಾರ್ದು ತಿಕ್ಕಲಕ್ಕ ಅಂಡು ತೊಯ್ಯ ತಿಕ್ಕೋಡ ಯೋಗ ಯೋಗ ಎಲ್ಲ ವಿನಂತಿ ಇತ್ತೆ ಬಿನ್ನೆರಾದು ಭದ್ರಗಳಿಗಳು ಆ ಪೊಣ್ಣು ಪೂಜೆ ಏನನ್ನ ಮದುವೆ ಮಾಡೋದು ಅಲ್ಲ ತೀರ್ಮಾನ ಮಾಡ್ತದೆ, ಅಲ್ಲ ತೀರ್ಮಾನ ಮಾಡ್ತದೆ. ಅಂಚಾದಿ ಆಲಿನ ಮದುವೆ ಈ ತಾರ ಉರ್ಚಿ ಆಲಿನ ಪುಟ್ಟು ಕೊರೋದು. ನೇರ ನಡೆ ನುಡಿ ಕೇಳ ಕೇಳ್ಕ ಸಂತೋಷ. ಕೆಲವರು ಬುಕ್ಕೊರಿಯಡ ಬಂಡದ ಕಡಪು ಇಂಚಿನ ಮಂತ ಮಲ್ತನಂಡ ಆಯನ ಕೇಳಕ್ಕೆ ಬಿಕ್ಕ ರಡ್ಡು ರಡ್ಡು ವರ್ತಮಾನ ತಿಕ್ಕೊಂಡು ಬೆತ್ತ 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 ಕಲ್ಪನೆ ಮೂಡ್ರೆ ಸಾಕು. ಐಕೆ ಸೇರ್ಸತ್ತೆ ಇತ್ತು ಪಂಪೆ ಅಂಚಿದ್ರು ನಮ್ಮ ಜೀವನ ಹೈರಬಲ್ಲಿ ಬಂದ್ಬಿಡು ಅಂಚಿನ ಕರೋನ ಹಿಡಿದು ಇದೇ ಬರ್ತದೆ ನಡ ಬಂಡ ಭಾರಿ ಖುಷಿ. ಅಂದ್ರೆ ಇನ್ನೇನು ದಾನ ಎತ್ತಂಡೆ ಲಡಾಯಿದ ಕರಡು ಮೊದಲು ನಿರ್ಣಯ ಹಿರಿಯಕ್ಕಳು ಮಾತ್ರ ಒಟ್ಟಿಗೆ ಸೇರಿದು ಪಂಡ ರಡ್ಡೂರ್ದ ಅರಸುನಗಳು ಒಟ್ಟುಗಾದೆ ನಿರ್ಣಯ ಮಾತ್ರವೇ ಎಂತ ಎಂತ ಕೊರ್ಪಣಂಚಿರ ಪೊಣ್ಣ ಎನ್ನ ಮಗಳಲ್ಲಿ ಈರ್ನ ಮಗಕ್ಕೂ ಕೊರ್ಪೆ ಜೊತೆ ಅಲ್ಪ ಸಂತೋಷದ ವಿಷಯ ಮಾಡಿದ ರಡ್ಡಿ ಜನ ಒಪ್ಪಿಗೆ ಪಡೆದು ಎರಡು ಬತ್ತದಕ್ಕೆ ಎನ್ನಗ ಯಾಲ್ಲ ಎನ್ನ ಅಪ್ಪಾಜಿಗೆ ಆವು ಅಪ್ಪಾಜಿ ಈರ್ ಕೊರ್ನವೇ ಎಂತ ವರಪ್ರಸಾದ ಅನ್ಕೊಂಡೆ ಅಂಚದ್ದು ನಿಶ್ಚಿತಾರ್ಥ ನಡೆದುಕೊಂಡು ತುಲೆ ಯಾವ ಪಣ್ಪುಳ ಎರಡ ಬೇಜಾರು ಮಾಡ್ತಾರೆ ಬಲ್ಲಿ ನಿಶ್ಚಿತಾರ್ಥ ನಡಪೆರ ದುಂಬು ಇರು ಬತ್ತದ ಒಂಜಿ ಪಾತ್ರ ಪಣ್ತೋರ್ನ ಖಂಡಿತ ಎಂತ ಬಡ್ಚಿ ಈರೇ ಮದ್ ಮೇಲೆ ಎಂದು ಪಣ್ತಾರೆ ಪಂತೊಡಿತು ಜ್ಞಾನ ಪೊರ್ತು ಊರು ಇಜ್ಜಾಡಿಯ ಇಚ್ಚಂಡತೆ ಉನ್ನತ ಶಿಕ್ಷಣವು ಪರವೂರ್ಗು ಬೋಧಿತ್ತೆ ಇದಿಲ್ಲ ಮತ್ತು ಧ್ಯಾನ ಮಾಮಣ್ಣನ ಹೊರ ನಿಂತವ್ರು ಅವ್ವಂಡೆ ಅಂಚ ಅವು ಕರೆದುಕೊಳ್ಳು ಎಲ್ಲತ್ತೆಲ್ಲ ನಿಮ್ಮ ಮದಿ ಮೇಲೆ ಅಡೇ ದಿನ ಒಪ್ಪಣ ನಾನು ಈ ಪೊರ್ತಡಿ ಆನಂದಿ ಬೊಡ್ಚಿಂದ ಪಂಡನಾಂಡ ಅವು ಏತು ಮಲ್ಲ ಅನ್ಯಾಯ ಮಾಡ್ತಿಲ್ಲ ಅವು ಅಥವಾ ಎನ್ನ ಅಪ್ಪಾಜಿ ಕೊಂಡಿ ಅಕಾತಾವಲ್ಲ ಖಂಡಿತ ಪಂಡ ಈ ಪಣಕುಲ ಚಂದ ವಿಷಯ ಮೂಲ ಮೂಲ ಆಪುಜಿ. ಹಾ ಯಥಾರ್ಥ ವಿಚಾರಣೆ ಬಣ್ಣಗ ನಿಕ್ಕ ಮನವರಿಕೆ ಅವು. ಇತ್ತ ಈ ಕೊತ್ತೊಂದ ಮದಿ ಮಾಡ್ಕೊಂಡು ಆತೇನೆ ಹಿರಿಯಕ್ಕಳು ಬಣ್ಣನ ಆವುಂದಾತದೆ ಸತ್ಯ ಇತ್ತ ತಪ್ಪುಜ ಹ್ಮ್ ಮದಿನ ನಿಶ್ಚಿತಾರ್ಥ ಮದುರೆಂಗಿ ಅಣ್ಣನ್ ಮದುರೆಂಗಿದಾನೆ ಹೊಣ್ಣಗೆ ಇಷ್ಟ ಜನ ಆಣನೊಟ್ಟಿಗೆ ಮದುವೆ ಮಾಡ್ಕೊಂಡು ಗೊತ್ತಾಣ ರಾತ್ರೋರಾತ್ರಿ ಏರಗಳ ಹೊಣಂದ ಮದುರೆಂಗಿದಾಣಿ ಬೈತದನ ಹೊಣ್ಣುಡಿ ಎತ್ತಬೋಡು ಅವ್ವ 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 ಅಂದು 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 ಒಡವು ಮದುವೆದ ಮಂಟಪ ಮಾತಲ್ಲ ಬಿಣ್ಣರು ಇಷ್ಟದು ಮಾತಾಡಬೇಕು ಸೇರಿದರು ಕಲ್ಯಾಣ ಮಂಟಪ ಉತ್ತಮಾಲ ಪರಸ್ಪರ ಕೈಗೆ ಬರ್ತದೆ ತನಗೆ ಇಷ್ಟ ಜನ ಆನಗೆ ಮದುವೆ ಮನಸ್ಸಿದ್ದಂದ ಮನಸ್ಸಿದೆ ಉತ್ತಮಾಲೆ ತೊಂಡದ ಮದುವೆ ಅವರಾಯಣ ಆನಾಗೆ ಮಾಲೆ ಹಾಡಂದೆ ಕೈತಲಿತ್ತಿನ ವಾದ್ಯದಾಗಿ ಮಾಲೆ ಬಾರ್ದನ ಬೋಡಲಿಕ್ಕೆ ಎತ್ತುಲೆ ಬರೆತಾರೆ ದೇವರಂತ ಬರೆತೇವೆ ದೇವರು ಬರುತ್ತಾರೆ ಬಿಡ್ತಾರೆ ಅವು ಪ್ರಶ್ನೆ ಇಂಚಲ ಆ ಪುಡು ಮನೆ ಈತ ನಿಶ್ಚಿತಾರ್ಥ ಆತನಿ ಅನ್ನೊಟ್ಟಿಗೆ ಯಾನು ಮದುವೆ ಆಗಿ ನಾನು ತಪ್ಪ ಬುಡುದ ತೈ ಬಂದ್ಬಿಡ ಆತೆ ಛೇ ನಮ್ಮಲ್ಲ ವಿಷಯ ಇರುತ್ತೆ. ಈ ಬುಡೋಲಿ ದಾಯ ಬುಡೋಲಿ ಕೇಟ ಈತ ಅವೇ ಬಣ್ಣನ ಮದುವೆ ಮಾಡ್ದಾಳ ಫರಕೆ ಅಂದ ಖಂಡಿತ ಐತಿ. ಯಾನಂದ ಬಾಲ್ಯಡೆ ಅಲ್ಲ ಜೊತೆ ಜೊತೆ ಬಳತ್ತು ಬರ್ತಾರೆ ಅಂಚ ಯಾಲ ಅಲ್ಲ ಪರಸ್ಪರ ಮಾನಸಿಕವಾದ ಮದುವೆದ ವಿಚಾರ ನಿರ್ಧಾರ ಎಪ್ಪಣೋ ಮಾಡ್ತದೆ ಹ್ಮ್ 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 ತುಲ ಈತುಲ ಒಂದು ಯೋಚನೆ ಮಾಡು ಅರಿಬಾರಿ ಇಲ್ಲಲಿತ್ತಿಂದ ಎಲಿ ಪೆರು ಗುಡೆ ವಾಗುಟ್ಟಿದವ ಬರೋಡಿ ಅತ್ತ ಪೊಂಡಗಳಿಗೆ ಬರಗಾಲೊಂಡೆ ಇಚ್ಚಪ್ಪ. ಲೆಕ್ಕ ತಿಕ್ಕಂದಂಗೆ ಪೊಣ್ಣು ಇಪ್ಪ ಪೊಣ್ಣು ಬೇತೆ ತೂಲ ಈ ಮದಿಮೇಳ ಎಲ್ಲ ಸಹಕಾರ ಬೋರ್ಡ್ ಕೊಡ್ತಾರೆ ಈ ಪೊಣ್ಣು ಪೂಜಾನ ಮಾತ್ರ ಈ ಬುದ್ಧಿ ಕೊರಡಾ ಪುಡಿ ಅದು ಮನೆ ಅಂದ್ರೆ ಅದಕ್ಕೆ ಪ್ರಾಯ ಬಂಡೆ ಬಂಡೆ ವಿಷಯ ಈ ಪುನಃ ಪ್ರಯತ್ನ ಆತ ವಿಷಯ ಸಮ ಇದು ಬುಡೋಲಿಂದ ಪಂಡ ಎಲ್ಲತ್ತೆಲ್ಲ ಚಿತ್ತನಂಚಿನ ಮದಿಮನಿಯಾನೆ ಇಚ್ಚ ಬಿಡು ಸಾದಿ ಬಿಡ್ತೆ. ಸಾಯ್ಕೊಂಡು ಸಾದಿ ಬಿಡ್ತ ಎಲ್ಲತ್ತಲ್ಲಿ ಗುಡಿಯ ಮದಿಮದ ಮಂಟಪಡೆ ಈ ಪ್ರಕರಣ ಪಂಡ ಅತ್ತತ್ತು ಅವು ಮದುವೆ ಆ ಪರ್ತಗು ತಾಳ ಸಮಸ್ಯೆ ಆಪುಜಿ ಮದುವೆ ಬೊಕ್ಕರಿ ತಯಾರೇ ಇದ್ದಾಳೆ ಇದೆ ಬೇತೆ ಎಡ್ಡೆ ಸಾದಿ ಉಂಡದಲ್ಲ ನನ್ನ ಐದು ಗಂಟೆ ಸಾಧಿ ಹೋಗ್ಬೋದು ಬಂದೆ ಅಂಚ ಅಲ್ಲ ಆ ಒಂದು ಲೆಕ್ಕ ಆ ಅಂತಲ್ಲಿ ಮನಸ್ಸಿಟ್ಟಂದ್ರೆ ಸಾಧಿ ಆಳ್ದ ಅವು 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 ಓಡಿದ್ದೀನಿ ಸಾಧಿ ಬಂದು ಕೊಡ್ಲಿ ಸೀರೆ ಎಲ್ಲ ನಿಮ್ಮ ಮದುವೆ ಆಯ್ತಾ? ಅಂದು ಎಲ್ಲ ರಾತ್ರಿ ಜಪ್ಪು ಜನ ಅಂದ ನನ್ನ ಜಪ್ಪುಡ ಅಂದ್ರೆ ಕಡೆ ಸಾಧಿ ಜಪ್ಪುಡ ಹಾ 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 ಕೊಡೆ ಜಪ್ಪುಡ ಸಮ ಕೆಪಿಕೊರು ಹಾ ಕಡೆ ಸಾಧಿ ಜಪ್ಪುಡ ಹಾ ತಿತ್ತದೆ ಕಾಂಡಲ ಕೊರ್ಚಿ ಮುಸ್ಕು ಮಾಡ್ದು ಜಪ್ಪು ಒಲ್ತುಕೊಂಡಿರ್ತಂದ್ರೆ ಅವೇ ಇಡ್ಲೆ ಮುಸ್ಕು ಮಾಡಿ ತುಳಿ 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 ಅವು ತಿಕ್ಕು ಬರೆದಿಲ್ಲ ಮುಸ್ಕು ಹೊಡೆದು ಜಪ್ಪು ವಾ ಕಾರಣ ಲಕ್ಕೊರ್ಚಿ ಲಕ್ಕೊರ್ಚಿ ಏನೋ ಬರ್ತಾರೆ ಕೈತದೆ ಮೆಣಪೇರು ಮಣಿಪುರ್ಚಿ ಅಂಚಿಗೊರ ತಿರುಗಿ ಜಪ್ಪು ಇಂಚಿ ತಿರುಗಿ ಜಪ್ಪು ಇಂಚೆನೆ ಮಾಡಿ ಆತನ ಅಟ್ಟು ತೀರ್ಮಾನ ಮಾಡ್ತದೆ ಹೆಚ್ಚಿನ ಅಂಶ ಹಿಂಗಾಗಿ ಈ ಪೊದುಟ್ಟು ಮನಸ್ಸಿಜ್ಜಿ ತೋಜೋದು ಮದುವೆ ಇಷ್ಟೇ ತೋಜೋದು ಒಂದು ತೀರ್ಮಾನ ಮಾಡ್ತದೆ ನನದಾದ ಮಲ್ಪುಡ ಅಂತ ಬಂದಾಗ ಯಾನ್ ಅಲ್ಪ ತಯಾರತ್ತೆ ನೀವು ಎಲ್ಲ ಯೋಚನೆ ಮಾಡ್ಬಟ್ಟಿ ಆ ಬಣ್ಣದ ಯಾನ ಮದುವೆ ಆಗ್ತದೆ ಎಂಕ ಉಪಕಾರ ಬರ್ತದೆ ಎನ್ನ ಕಾರ್ಯ ಇರುತ್ತದೆ ಎಂಕ ಎದ್ದು ಎದ್ದು ಸುಲಭ ಮಂಡೆ ಬೊಕ್ಕುದಿನ ಅಜ್ಜಿ ನನವಲ್ಲದಕ್ಕೆ ಸಂದರ್ಭ ಇಲ್ಲ ಅಂತೇಳಿ ಅದ ಕಾಲು ಪುಷ್ಪಾರ್ ಜೆತ್ತಿಂದಾಡು ಮದುವೆ ಅಂತುಳು ಇದು ಬಣ್ಣವು ಇಂಕ ಸಂತೋಷ ಅಂಡ ಭಾರಿ ಖುಷಿ ಅಂಡ ನೆಟ್ಟು ಸಂತೋಷ ಆಗಿಲ್ಲ ಇಪ್ಪುಡ ವಿಷಯ ಅತ್ತ ಯಾನಂಜಿ ಯಾನಂಜಿ ಪಾತ್ರ ಪಣ್ಣೋಡಿ ಈತ ನಡ ಅನ್ನಂಚ ಪಂಡೆ ಅಣ್ಣ ನನ್ನ ಪಣ್ಪುಡು ಪಾತ್ರ ಅಂಚಿನ ಪಂಡ ಆ ಪೊಣ್ಣು ಪೂಜಾ ಎನ್ನ ಬುಡದಿ ಅಲ್ಲಿ ಧ್ಯಾನ ಮದುವೆ.